ನಮಸ್ಕಾರ ಬಂಧುಗಳೇ, ಯಾನಿಕ್ಲ ಪ್ರೀತಿಯ ಸಂತೋಷ್ ಶೆಟ್ಟಿ ಪೊಳಳಿ ಮಸ್ತ್ ದಿನದ್ದು ಕಾತೊಂದಿದ್ದು ನೆಂಚಿನ ಊರುಡು ಮಸ್ತ್ ಪುಗರ್ತೆ ಪಡೆಯೋದು ಅವ್ಯಾತು ಜನಕುಲ್ನ ಮನಸ್ಸಿನಿಗೆ ನೆಂಚಿನ ಕಟ್ಟೆ ಮಾರು ತುಳು ಚಿತ್ರ ಏಪ ದುಬೈ ಬರ್ಪುಣಂದಿಕ್ಕಲು ಕಾತೊಂದಿತ್ತಾರೆ ಮಸ್ತ್ ಜನ ಮೆಸೇಜ್ ಆದಪ್ಪು ಕಾಲ್ ಸಿಂಗ್ಲೆ ಬೈದಲು ದುಬೈಗೆ ತಾನೇ ಬರ್ಪುಜಿದ್ದು ಆಂಡ ಇರಿಕೊಂಜಿ ಆಯ್ತಾ ಎಡ್ಡೆ ಗಲಿಗೆ ಬೈದಲು ನಮ್ಮೊಟ್ಟಿಗೆ ತುಳು ಚಿತ್ರ ತೂವಡು ಬಂಪಿನ ಒಂಜಿ ನಿರೀಕ್ಷೆ ತಿನ್ನಕಲೆ ಒಂಜಿ ಎಡ್ಡೆ ನ್ಯೂಸ್ ಉಂಡು. ದೀಪಕ್ ಸೋಮಶೇಖರ್ ಆರು ಗಲ್ಫ್ ಕನ್ನಡ ಮೂವೀಸ್ ಅಂಚನೆ ಗೌತಮ್ ಬಂಗೇರ ಇಂಟರ್ನ್ಯಾಷನಲ್ ಟೈಟಲ್ ಹಾಕಿದ್ದಾರೆ ಅನ್ನೋ ಬಗ್ಗೆ ಮಾತಾಡಲು ಗೊತ್ತುಂಡು. ಕಟ್ಟೆ ಮಾರ್ನ ನಮ್ಮ ಒಂದು ಡಿಸ್ಟ್ರಿಬ್ಯೂಷನ್ ಕಾಪೇರು ರಕ್ಷಿತ್ ಅಂಚನೆ ಸಚಿನ್ ನಿರ್ದೇಶನಡು ಅಸ್ತ್ರ ಪ್ರೊಡಕ್ಷನ್ ಗೊತ್ತುಂಡು. ಲಂಚುಲಾಲ್ ಮೆರ್ನ ಒಂಜಿ ನಿರ್ಮಾಣ ಮೂರ್ದು ಬರ್ತ ನೆಂಚಿನ ಕಟ್ಟೆ ಮಾರ್ ತುಳು ಚಿತ್ರ ಜೆಪಿ ತುಳುನಾಡು ಮುಖ್ಯ ಭೂಮಿಕೆ ಟಪ್ಪನು ಶಿವಪ್ರಾಮ್ ಸೋಟ್ ಮಸ್ತ್ ಪುಗರ್ತ ಪಡೆನ ಅಂಚನೆ ನಮ್ಮ ತುಳುನಾಡದ ದಿಗ್ಗಜ ಕಲಾವಿದರು ಮಾತೇರ್ ಲೈಟ್ ಉಳ್ಳರು, ಸ್ವರಾಜ್ ಶೆಟ್ಟಿ ಉಳ್ಳರು, ಶೋಧಿತ ಗುಳಿಗದ ಮೂಲಕ ಮಸ್ತ್ ಪುಗರ್ತ ಪಡೆನಾರು. ಹೆಚ್ಚಿನ ಸಂಖ್ಯೆಯ ಕಟ್ಟೆ ಮಾರ ಬಲೆ ಐತಾ ದುಮ್ಮದ ದಿನ ಡೇಟ್ ಏಪ ಮುಲ್ಪ ಪ್ರೀಮಿಯರ್ ಶೋ ಒಂದು ಅವು ಎಂಕುಲು ದುಮ್ಮ ದಿನಕ್ಕೂ ಪಂಪ ಗೋತಮನ ದುಬೈ ಏರ್ಪೋರ್ಟ್ ತುಳುವೇರು ದುಬೈ ಸಾಜಾ ಅಬುದಾಬಿ ಏರ್ಪೋರ್ಟ್ ತುಳುವೇರು ಈ ತುಳುವೇರು ನಮಗೆ ಈ ಕಟ್ಟೆ ಮಾರ ಪಿಕ್ಚರ್ಗೆ ಸಪೋರ್ಟ್ ಮಾಡ್ಕೊಡಿ. ಅಸ್ತ್ರ ಪ್ರೊಡಕ್ಷನ್ ಮೂಡ್ ಬೈ ಮಂಜಿ ಒನ್ ಆಫ್ ದ ಬೆಸ್ಟ್ ಮೂವಿ ಅಂತ ಬನ್ನಲ್ಲಿ ಲೇಪನ್ ದೈವ ತೋಪ ಒಂದು ದೈವದ ಒಂದು ಕಾರ್ಮಿಕ ತೋಪ ಒಂದು ಪಿಕ್ಚರ್ ಬಂದು ಕಟ್ಟೆ ಮಾರ ಮಾತ್ರ ಸೊ ಅಂಚ ನೇಮಲ್ದ ಮಾತು ತುಳುವೇರಿಗೆ ಬಂದ ಆಶೀರ್ವಾದ ಕೊಟ್ಟು ಬಂದು ನಿಖಲ ತುಳುನಾಡದ ಆಚಾರ ವಿಚಾರ ಸಂಸ್ಕೃತಿ ಕಲೆಂಚಿನ ದೈವಾರಾಧನೆ ಬಾರಿ ಒಂಜಿ ಎಡ್ಡ ರೀತಿಯ ತೋಚಿಪಾಯನ ಕಟ್ಟೆ ಮಾರ್ಗ ಎಂಕಲ ಸಪೋರ್ಟ್ ಉಂಟು ಇರ್ನಂಡತೆ ಮಾತಿರ್ಲ ಬಲೆ ಕಟ್ಟೆ ಮಾರ್ಗ ಎಂದಾಲೆ ಸೊಲ್ಮೇಲೆ.